ಇಂಚ ಆಗೋದು ಇದು ಉಂಟಿನ ಜಾಗಲ ಸರಿ ಅಂತ ಪಂಡ ಈರೊಂಜಿ ಸಪ್ಪಿ ವ್ಯಕ್ತಿಗೆ ತೋಜು ಅಂಚಂದು ಎನ್ನ ಎನ್ನ ಅಪ್ಪಾಜಿನ ಆದಿನ ಹೊರಡ್ದೊರನೆ ಇರ್ನ ಪಾತ್ರಿಕೆನ ಒಪ್ಪಿಗೆ ಕೊಡು ಇರಡೆಯನ್ನು ಮದುವೆ ಆತ ಪಣದ ಬತ್ತನ ಅಂಡ ಎಲ್ಲೆ ಉರುಡಿ ಪಾತ್ರೆ ಬರಬೇಕು ಎನ್ನ ಅಪ್ಪಾಜಿನ ಮೋನಿಗೆ ಮಜ್ಜಿ ಪೂಜೆಯಲ್ಲಿ ಮೂತ ತೂಟದ ಜಾನನ ಮೆಚ್ಚಿಯಲು ಕೋಯಲಿಗೆ ಅಂಚಿತ್ತನ ಒಂಜಿ ಆಯಗ ಬಲ್ಲಿ ಬಂಗೋಡು ಪಾಪ ವಾವ ಕಷ್ಟೋಡು ಸಾಕಿಲ್ಲ ಕೊಂಡು ಮಗಲ ಕಡೆ ಕಿಂಚ ಮಲ್ತಲ್ದ ಮೂಲು ಕೋಪನ ವಿಷಯ ಆತು ಅಕಲ್ನ ಮನಸ್ಥಿತಿ ಎಂಚ ಎಂಚ ಕೊಡು ಎನ್ನ ಅಪ್ಪಾಜಿ ಒಪ್ಪಿಗೆ ಕೊರುಂಡ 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 ಆಮೇಲೆ ಕುಂಡು ಬಳ್ಳಿ ಕೊರುಂಡಾಗ್ತದೆ ಕೊರುಂಡ ರಂಗೋಲಿ ಬಾಡಿನ ಮದ್ದಿಗೊಪ್ಪಿಗೆ ಸತ್ಯ ನಮ್ಮ ಕೇಳ ಲೆಕ್ಕಡು ನಮ್ಮ ಕೇಳಿ ಅಂತ ಅಲ್ಪ ತತ್ತದ ಬಗ್ಗೆ ಆರು ಕುರಿ ಅಂದ್ರೆ ಏನು ಮದುವೆ ಆದ್ರೆ ಸರಿಯತ್ತೆ ಈಗ ಅಮ್ಮೇರಾಂಡಲ ಒಂದು ಪಂಚ ಕೇಳಿ ಅಂತ ಅವಳಕ್ಕೆ ಎಂಕ್ಲ ಗೆಂಚಿನ ಗೊತ್ತಲ್ಲ ರಡ್ಡು ಜನಕ್ಲ ಅಮ್ಮೇಜಿ ಓ ಅಂದ್ರೆ ಎಲ್ಲ ಎಲ್ಲ ಬುಕ್ಕ ಬುಕ್ಕ ಇಚ್ಚಾರ ಬುಕ್ಕ ಬುಕ್ಕ ಬೇರೆ ಹೆಂಗ್ ಗೊತ್ತಿದ್ದಿ ಹೆಂಗ್ ಬುಕ್ಕ ಇಚ್ಚಾರ ಅಂಚ ಇತ್ತ ರಡ್ಡು ಜನಕ್ಕಲ ಅಂಕಲಿಗೆ ರಡ್ಡು ಜನಕ್ಕಲ ಅಮ್ಮೇರಿ ಇತ್ತು ಒಂಜೆ ಅಂತೆಲ್ಲ ಒಂಜೆ ಅಂದ್ರೆ ಎಂತ ಕುಟುಂಬ ಸಂಸಾರದ ಜೀವನ ಬದುಕಲು ಎಲ್ಲ ನಿರ್ಧಾರ ಅದಕ್ಕೆ ನೀರ್ನ ನೀರ್ನ ನೀರು ನೀರು ಧೈರ್ಯ ತಾನೇ ಪಾತ್ರೆ ಸರಿಯಾದ ಏನು ಪಾತ್ರೆ ಅದು ಉತ್ತರ ಬರ್ತದೆ ಖುಷಿ ಆಯ್ತು ಗೊತ್ತುಜ್ಜಿ ನಂಗೆ ಶುರುವಾತ ನಿನ್ನ ಅರ್ನೋಟ್ರು ಬರ್ತಿದ್ದೆ ಅಂದ ಅವಳೆಂಗಿನ ಬೇಳೆ ಅವಳು ಆರ್ನೋಟ್ರಿಗೆ ಇಪ್ಪನಲ್ಲ ಅರಮನೆ ಅಂದ ಅರಮನೆ ಒಟ್ಟಿಗೆ ಜಾತ್ರೆ ಹದಿನಾಲ್ಕು ಒಪ್ಪಿಗೆ ಮಲ್ಲಿಗೆ ಒಟ್ಟಿಗೆ ಬೂರೆಚ್ಚು ಕೂಡ ಅಂಚ ಅಂಚ ಒಪ್ಪುನಾಳ ಇದು ಅರೆ ಮಾತ್ರ ನಿಕ್ಕ ಆತನ ಇತ್ತದಲ್ಲ ಇದು ಓವು ಇತ್ತು ನಿಘಂಟು ಜ್ಞಾನ ಇಲ್ಲ ನಿಜಪ್ಪ ಒಂದು ನಿಘಂಟ ಒಂದು ನಿಘಂಟು